ನಮಸ್ಕಾರ ಮಾತಿರಲ್ಲ ಇಂಚೆಲ್ಲರೂ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ನಿಖುಲ್ ತೋಂದುಲ್ಲರು ಭವ್ಯ ರಿತೇಶ್ ತುಳು ವ್ಲಾಗ್ಸ್ ದುಬೈ. ಏನ ಒಂದು ಇಂಟ್ರೋ ಮಸ್ತ್ ಲಾಂಗ್ ಉಂಡತ್ತ ಕರೆಕ್ಟ್ ಬಾಟ್ ಮಂದೆ ಅಂಚೆ ವ್ಲಾಗಿನ್ ಬೈಯದ್ ಸ್ಟಾರ್ಟ್ ಮಾಡಿಲ್ಲ ಗಂಟೆ ಆಜೆ ಒಂದು ಬರ್ತಂದು ಮುಲ್ಪ ದುಬೈಡ್ ಅಂಚೆ ಊರುಡು ಇತ್ತೆ ಏಲರೆ ಗಂಟೆ ಒಂದು ಬರ್ತಂಡು ಇತ್ತ ಬೈಯದ ರುಟೀನ್ ಇಲ್ಲಿ ಗೊತ್ತಿತ್ತು ನಾನೇ ಇಡೇ ಪೋಂದಿಲ್ಲ ಮಾರ್ಕೆಟ್ಗೆ ಮೀನು ಕಂತ ಕಜಿಪ್ ಮನ್ಪೇರೆ ನಮ್ಮ ಅಂಚನೆ ಅನ್ಕೊಂಡು ಬೈಯಾಗ ಕಜಿಪ್ ಮನ್ಕೊಂಡು ದೆಪಂಡ ಕಾಂಡೆ ಆಫೀಸ್ ಪೋನಾಗ ಈಸಿ ಆಗ್ಬೋದು ಬಂದು ಪಂಡ ಇಡ್ಡೆ ಬೆಚ್ಚ ಮನ್ಕೊಲಿ ಅಂಚ ಕಡೆ ಪಕ್ಕ ಪಗಿಲ್ಡ್ ಮಕ್ಕಳು ಅರ್ಜನೆ ಒಪ್ಪುನತೆ ಸೊ ಅದು ಪ್ರಾಬ್ಲಮ್ ಆಪುಜಿ ಪಗಿಲ್ಡ್ ರಡ್ಜನ ಹಾಕಿ ಬಂದು ಬೈಯಾಗ ನಮ್ಮಕ್ಕೆ ಮಂತನ ಮಾತು ಒಪ್ಪು ಹಬ್ಬ ಕಾಂಡೆ ಆಫೀಸ್ ಕೊಂಡಿರಲ್ಲ ಇಟ್ಟೆ ಹಾಕೊಂಡು ಅಂಚ ಬೈಯಾಗ ಹಜಿಪ್ ಮಂತದ್ದು ಅವು ಒಂದಿನ ಬರ್ಕೊಂಡು ಪಂಡ ಆ ಬೈಯ ನೆಕ್ಸ್ಟ್ ಬೈಯಾಗ ಬರ್ಕೊಂಡು ಅಂಚ ಅವೇ ಇತ್ತೆ ಹೀಗುಲೆ ಬಂದು ತಲಾಲ್ ಪೋನ್ ತಲಾಲ್ ಲೂಲು ಪೂರ ಮಾತ್ರ ಮುಲ್ಪ ಪಿರೊಂಜಿ ಕಮ್ಯುನಿಟಿ ಲಕೊಂಡು ನಾ ಫಸ್ಟ್ ಇಲ್ಲು ತೇರೆ ಮತ್ತು ಉಪ್ಪುನ ಕಡೆ ಪೋದಿತ್ತ ಅವು ಅಲ್ಪ ಒಂಜಿ ಹೈಪ ಮಾರ್ಕೆಟ್ ಉಂಡು ಸೊ ಅಲ್ಪ ತೂಕ ಇಂಚ ಉಂಡು ಆ್ಯಕ್ಚುಲಿ ಇಂಗ್ಲಿಗೆ ಗೊತ್ತಿದೆ ಅವು ಪಿದಕ್ಲೆ ಎಲ್ಲ ಉಂಡಾ ಇಜ್ಜ ಬಂದು ಪರ ಕಮ್ಯುನಿಟಿ ಅವು ತು ಚೆಕ್ ಮನ್ಪುಕ ಒಂದು ಹಿಂಗೆ ತಲಾಲ್ ಪೋಪ್ ಮನ್ ಮಸ್ತ್ ಉದಸ್ಸಿನ ಮಸ್ತು ಅಂತ ಮಸ್ತ್ ಪನ ಪೊಯ್ಯೆ ಪೂರ ಉಂಡಲ್ಪ ಅವು ಬಾಳೆ ಮತ್ತೊಂದು ಪೋಯ್ ಬಂಗ ರೋಡ್ ಕ್ರಾಸ್ ಮಾಡ್ಪ ಒಂದು ನಿಮಿಷ ರೋಡ್ ಕ್ರಾಸ್ ಅಂತ ಇರ್ತಾನೆ ಫಸ್ಟ್ ಟೈಮ್ ಮೊನ್ನೆ ಬಂದು ರೋಡ್ ಬರೋದಿಲ್ಲ ಭಾರಿ ಖುಷಿ ಶೋಕೊಂಡು ಅಮ್ಮ ಶೋಕೊಂಡು ಬಂದು ಎಡ್ಡೆ ಪ್ಲೇಸ್ ನಿಕ್ಕೆ ಟೂಲಿ ವಾಕಿಂಗ್ ಮನ್ಪೇರೆ ಮಸ್ತ್ ಎಡ್ಡೆ ಪ್ಲೇಸ್ ಸೊ ಒಂದು ಪಿರೌಡ್ ತೋಜ್ನತಿ ಅವು ಕಲ ಇಲ್ಲ ಪಂಡ ಐಟು ಒಂಜಿ ಅವು ಮಸ್ತ್ ಲೈನ್ ಕಮ್ಯುನಿಟಿ ಐಟು ಒಂಜಿ ಕಲ ಇಲ್ಲ ಹಿಂಗೆ ಕುಡ್ದಕ್ಕೆ ಒಂದು ಓ ಬಂದಿತ್ತೆ ಇಂಕುಲ್ತ ಪೋಪುನ ಸಾರಿ ದುಂಬು ಅದೇ ಅವು ತೋಜ ಬಿಲ್ಡಿಂಗ್ಸ್ ಸೊ ಐತ ಉಲೈ ಉಂಡು ಕಮ್ಯುನಿಟಿ ಐಪರ್ ಮಾರ್ಕೆಟ್ ಸೊ ಅಡೆ ಪೋಂದುಲ್ಲ ಅಡೆ ಪೋದು ನಿಕ್ಲಿ ಈಗ ತೆರಿಪಾವೆ ಇಂಚುಂಡು ದಾದಾಪುರ ಅಂದು ನಿಕ್ಲಿ ದುಬೈ ಟ್ಯಾಕ್ಸಿ ತುಪ್ಪಾವೆ ಇಂಚುಂಡು ಬಂದು ಮುಲ್ಪ ಸೊ ಅವು ದುಬೈ ಟ್ಯಾಕ್ಸಿ ఒక ಒಂದು ಉಂಡತೆ ಒಂದು ಮೇನ್ ಟ್ಯಾಕ್ಸಿ ಸ್ಟ್ಯಾಂಡ್ ಮುಲ್ಪಡ್ದು RT ಟ್ಯಾಕ್ಸಿ ಸ್ಟಾರ್ಟ್ ಆಪುಂಡು ಸೊ ಮುಲ್ಪ ಸ್ಟಾಪ್ ಒಬ್ಬಾಗ ಮುಲ್ಪ ನಮ್ಮ ಊರು ತಾಂಡ ನಮ್ಮ ಬಾಡಿಗೆಗೆ ಮಿನಿ ಗಾಡಿಗೆ ತಂದಾಂಡ ಏರ್ನ ಕೈ ಹಿಡ್ದು ನಮ್ಮ ಕವು ಇಲ್ಲ ಕೊನೆರುಂಡು ಗಾಡಿನ ಪಣ ಅವು ಇಲ್ಲ ನಮ್ಮ ಇಲ್ಲಡೆ ಉಪ್ಪುಂಡು ಇತ್ತ ಏರ್ ಬೆನ್ಪೇರು ಆ ಇಲ್ಲಡೆ ಉಪ್ಪುಂಡು ಮತ್ತು ಮುಲ್ಪ ಅಂಚತ್ತು ಮುಲ್ಪ ಗೌರ್ಮೆಂಟ್ ರನ್ ಮನ್ಪುಂಡು ಟ್ಯಾಕ್ಸಿನ ಒಕ್ಕ ನಮ್ಮ ಬಯ್ಯಾನಾಗ ಶಿಫ್ಟ್ ಮುಗಿನಾಗ ನಮ್ಮ ಗಾಡಿನ ನಮ್ಮ ಮುಲ್ಪ ಪಾಕ್ ಮಂದು ಪೋ ನಮ್ಮ ಇಲ್ಲ ಕೊನೆ ಇಜ್ಜಿ ಸೊ ಇಡೆ ಪಾಕ್ ಬತ್ತದು ಪಾಕ್ ಮಂದದು ఒక ಮೊಕ್ಲಿಗೆ ಬಸ್ ಫ್ರೀ ಇಪ್ಪುಡು ಬಸ್ಸದ ಮೊಕ್ಲಿಗೆ ಓಡಿ ಪೋಂಡ ಪೋಲಿ ಅಲ್ಲ ಇಲ್ಲ ಪೋಲಿ ಮತ್ತು ಇಲ್ಲ ಕೊನೆ ಇಜ್ಜಿ ಗಾಡಿ ఒక ಪರ್ಸ್ನಲ್ ಯೂಸ್ ಅನ್ಪ ಇಜ್ಜಿ ಅಂಜಪುರ ಮುಲ್ತ ರೂಲ್ಸ್ ಉಂಡು ಇಟ್ಟೆ ಅಂತೇಳಿ ಪದ್ದಿ ಹೊಂದಿಲ್ಲ ಅಲ್ಲೇ ಕ್ಯಾಟ್ ಅಲ್ಪ ಮುಲ್ಪ ನಮ್ಮ ಊರು ಎಂಚ ನಾಯಿ ಪೂರ ಪಿದೆ ತಿರ್ಕೊಂಡು ಫ್ರೀ ಇಲ್ಲಿ ಆದ ಮುಲ್ಪ ಪುಚ್ಚೆ ನಾಯಿ ತಿಕ್ಕುಜೆ ಮಗ ತುಯರೆ ಮಸ್ತ್ ರೇರತ್ತು ನಾಯಿ ತಿಕ್ಕು ನೆಜ್ಜಿ ಬಿದ್ದಾಯಿ ತುಯ್ಯರೆ ಮತ್ತು ಪುಚ್ಚಲಿಂದ ತಿಕ್ಬೋ ತುಯ್ಯರೆ ಮಸ್ತ್ ಇಂಚ ಮಚ್ಚ ಕ್ರಾಸ್ ಆವೋಡು ಅಲ್ಪ ಉಂಡು ಕ್ರಾಸಿಂಗ್ ಹೋಯ್ ಬೊಟ್ರಾಸ್ ನಮ್ಮ ಕ್ರಾಸ್ ಅಂತ ಪೇರ ಆಪುಜಿ ಓಲ್ ತಿಕ್ಕು ಅಲ್ಪ ಮಸ್ತ್ ಸ್ಟ್ರಿಕ್ಟ್ ಈ ವಿಷಯ ಇಡು ಮುಲ್ಪ ವಾಕಿಂಗ್ ಪೂರ ಬೆಸ್ಟ್ ಪ್ಲೇಸ್ ಪಂತಿನ ಪ್ಲೇಸ್ ವಾಕಿಂಗ್ ಪೂರ ರಗಾಲೇಜಿ ನಾ ಫಸ್ಟ್ ಇರ್ತೀವಿ ಬತ್ತಿತ್ತ ಇಲ್ಲ ಮುಲ್ಪ ಬಸ್ ಶೋಕಿತ್ತು ಇಲ್ಲ ಮತ್ತು ಇಂಗ್ಲಿ ಇತ್ತೆ ಉಪ್ಪನ ಇಲ್ಲ ಬಣ್ಣ ಬಜೆಟ್ ಫ್ರೆಂಡ್ಲಿ ಪ್ಲಸ್ 2 BHK ಅವು ಚೂಸ್ ಮಂತ ಇದನ್ನ ಒಂದು ವಾರ ಇಂಕ್ಲಿಗೆ 1 BHKಗೆ ನಮ್ಮ ಇತ್ತೆ ಕೊಟ್ಟು ರೇಟ್ ಇತ್ತಂಡು ಲೈಕ್ ಇತ್ತು ಮಸ್ತ್ ತುಯ್ಯರೆ ಶೋಕಿತ್ತಂಡು ಅಲ್ಲಿ ಮಸ್ತ್ ಖುಷಿ ಇದೆ ಪಣ ಫಸ್ಟ್ ಟೈಮ್ ರೋಡ್ ಬರೋದಿಲ್ಲ ಅಲ್ಲ ಇದನ್ನ ಪಣ ರೋಡ್ ಬೈದಲ್ಲ ಮಾತ್ರ ಒಂದು ಪಬ್ಲಿಕ್ ರೋಡ್ ಮೇನ್ ರೋಡ್ ಕೈಟ್ ಸೊ ಭಾರಿ ಖುಷಿ ಬಿದೆ ಬಂದಾಗ ಅಮ್ಮ ಶೋಕುಂಡು ಪಂತಲ್ಲ ಭಾರಿ ಖುಷಿ ಪದ್ಯ ಒಂದುಂಡು ಬರೇದ ಬೈದ ಗೊತ್ತು ಎಲ್ಲ ಉಂಡ ಇಜ್ಜ ಅಂದ ಒಂದು ನೀಮ್ ಲೀವ್ಸ ಕರಿಬೇವ್ದ ಕೌದಾದ ಪನ್ನೀರ
ತೋಜನತೆ ದೂರ ಮಾರ್ಕೆಟ್ ಪದ ಒಂಜಿ ಬೋರ್ಡ್ ಪಾಡ್ದೇರು ಅಡೆ ಪೋಡ್ ನಮ್ಮ ಮೋಸ್ಟ್ಲಿ ಬುಡ್ಪೆ ಎಲ್ಲ ಉಂಡು ಯಾಕಂಡ ಪಿದಾಯಿಡೆ ಬೋರ್ಡ್ ಪಾಡ್ದೇರು ಎಂಟ್ರಿ ಪಿದಾಯಿಡ್ದೆಪ್ಪು ಬಾರಿ ಶೋಕ್ ಲೊಕೇಶನ್ ಮಾತ್ರ ಒಂದು ಮಸ್ತ್ ಕಾಮ ಶೋ ಗಾಳಿಲ ಉಂಡು ಮಸ್ತ್ ಟ್ರೀಸ್ ಮರ ಪೂರ ಮಸ್ತ್ ಉಂಡು ತೂಲಿ ನೆಕ್ಸ್ಟ್ ವರ್ಷ ದಾದಾಪುನ್ ಪಂದ ರೇಪಂಡ ವರ್ಷ ಹೊರ ಕಾಂಟ್ರಾಕ್ಟ್ ಚೇಂಜ್ ಆಪನ್ ಮುಲ್ತಾ ಸೊ ಎಂಕಲ್ನ ಕಾಂಟ್ರಾಕ್ಟ್ ಸ್ಟಾರ್ಟ್ ಆತಿನ್ ಮೇಟ್ ಸೊ ನೆಕ್ಸ್ಟ್ ವರ್ಷ ತೂಲಿ ಎಂಕ್ ಈ ಪ್ಲೇಸೇ ಮಸ್ತ್ ಇಷ್ಟ ಎಂಕ್ ಸ್ಟೇ ಮನ್ಪೆರ ಪೂರ ಮಸ್ತ್ ಇಷ್ಟ ಈ ಪ್ಲೇಸ್ ಈ ಲೊಕೇಶನ್ ರೇಪನ ನನ್ನ ಮಗಲು ಶಾಲೆ ಪೋಯರಾಣಗಲ್ಲ ಮುಲ್ಪ ಸ್ಕೂಲ್ ಮಸ್ತ್ ಉಂಡು ಬ್ರಿಟಿಷ್ ಬೊಕ್ಕ CBSE ಇಂಡಿಯನ್ ಸ್ಕೂಲ್ ಮಸ್ತ್ ಉಂಡು ನಮಕ್ ಓ ಸಿಲೆಬಸ್ ಪಡ ಆಪ್ಟನ್ ಕೊಡಿ ತೂ ದಾದಾಪು ನೆಕ್ಸ್ಟ್ ವರ್ಷ ಎಂಚ ಆಪುನ್ ಪಂದ್ ಒಂದು ಪನ್ನೆ ಅಪ್ಪ ಮಾರ್ಕೆಟ್ಗೆ ఒక తోచనతి ಒಂದು ದಾದ ಪಂಡ ಇದು ನಮ್ಮ ವೇಸ್ಟ್ ಕುಂಟು ದಾಲ ಇತ್ತುನಾಡ ಈ ಬಿನ್ನಿಗೆ ಪಾರೋಡು ಸೊ ಅವು ನಮ್ಮ ವೇಸ್ಟ್ ಕುಂಟಿತ್ನ ದಕ್ಕುನ ಹಿಡಿದು ಆ ಬಿನ್ನಿಗೆ ಪಾರೋಡು ಅವು ಹಾಕಲು ನಮ್ಮ ಈ ದೇಶ ಹಿಡಿಜಿನ ಬೇತ ದೇಶ ಓಲಾಂಡಲ್ಲ ಪಾಪ ದಕ್ಲಿಗೆ ಯೂಸ್ ಆಂಡ್ ಆ ಕುಂಟು ಪೂರ ಎಡ್ಡೆ ಕಂಡೀಷನ್ ಇತ್ತು ಯೂಸ್ ಆಂಡ ಅಕುಲು ಅವೇನು ಡೊನೇಟ್ ಮನ್ಪೇರು ಇಜಿನಾಂಡ ಈ ಪರತ್ತು ಕುಂಟು ಇತ್ತು ಅಕುಲು ರೀಸೈಕಲ್ ಮನ್ಪೇರು ಕರ್ಟನ್ ಅದುಪ್ಪಡು ಬ್ಲಾಂಕೆಟ್ ಅದುಪ್ಪಡು ಮಂತಿದ್ದು ಪಾಪ ದಕ್ಲಿಗೆ ಕೊಡ್ಪೇರು ಸೊ ಅವು ಮಸ್ತ್ ಎಡ್ಡೆ ಮುಲ್ಪ ನಮ್ಮ ಇತ್ತ ಹೈಪರ್ ಮಾರ್ಕೆಟ್ ಪತ್ತ ಅಂಚ ಉಲೈ ಪೋಯನಮ್ಮ ಓಕೆ ತಾಲ ಅಣ್ಣ ಅರ್ಜೆಂಟ್ ಟೈಮ್ ಪೋಪುನ ತಂದೆ ಅಡೆಗೆ ಪೋಪುನಮ್ಮ ಅಂಚ ತೋಜಿ ಪಣ ಲೆಕ್ಕ ಜಾಸ್ತಿ ಉಂಡು ಪ್ರೈಸ್ ಅಲ್ದ ನಮ್ಮ ಟೊಮ್ಯಾಟೋಗು ಇದು ಬಾಕಿತ ಪ್ಲೇಸ್ ಜಾಸ್ತಿ ಪಂಡ 4 ಉಪ್ಪು ಮುಲ್ಪಕ್ಕು ಲೆಕ್ಕ ಮೀರ್ದು ಆಜರೆ ಬಂದು ಪಾಡ್ದೇರು ಅದು ಜಾಸ್ತಿ ಪಂಡ 3.1 ಉಪ್ಪು ಒಂದು ಆಜರೆ ಮುಲ್ಪ ಒಂದು ನಮ್ಮ ಊಟ್ಲಾಗ ಬಸ್ ಎಷ್ಟು ಕಾಸ್ಟ್ಲಿ ಬಂದಾಂಡ್ ಆತು ಕೊರ್ಪು ಪಕಡ ವೇಸ್ಟ್ ಬೇತ ಕಡೆ ಇಟ್ಲ ಎರಡು ಟೊಮೆಟೊ ಉಪ್ಪು ನೀಡ್ಲ ಮಾತ್ರ ಗೊತ್ತಾಂಡು ಇಂಕೊಂಜಿ ಮಸ್ಸ ಮಾಡಿಡೆ ಪೋಡು ಬಂದಿತ್ತನು ಪಂಡ ಇಂಚ ಉಂಡು ದಾದ ಬಂದ ತೋಡು ಬಂದು ಎತ್ತನು ಅಂದು ಪತ್ತ ಒಂದು ಇಲ್ಲ ಕಾಂಡು ಪ್ಲೇಸ್ ಪೂರ ಮಾತ್ರ ಬಿಲ್ಡಿಂಗ್ ಬೊಕ್ಕ ಲೊಕೇಶನ್ ಸಾಲಿಡ್ ಉಂಡು ಕಂಪ್ಯಾರಿಸನ್ ಇಜ್ಜು ಇಕ್ಲ ಶೋ ಕೊಟ್ಟು ಬೊಕ್ಕ ಮುಂದೆ ವತ್ತಲ್ಲಿ ಪ್ಯೋಜ್ ಉಂಡು ನಿಕಲು ಇಲ್ಲ ತುತ್ತ ವಸಲ ವಿಲೇಜ್ ಬಂದು ಅವಲ ಸೂಪರ್ ಪಂಡ ಸೂಪರ್ ಭಾಷಕ್ಕಿತ್ತು ಅಂಚ ಇದೆ ನಮ್ಮ ಮಾಮೂಲಿ ಈಗ ನಾ ಪ್ಯೋಜಿ ಮಾರ್ಕೆಟ್ ಉಂಟು ಕತ್ತ ಇಲ್ಲ ಆಯ್ತಲ್ದ ಸೊ ಅಡೆಪೋದಿಲ್ಲ ಅಜಿಪುಗು ಮೀನ ಅವಳು ಅಂಚ ತುಕ ಅಡೆಪೋದು ಮತ್ತೆ ಅವಳು ತೋಜಿ ಮಾರ್ಕೆಟ್ ನಮ್ಮ ಅಡೆಪೋಡು ಕ್ರಾಸ್ ಆದ ಇನ್ನು ಮೇನ್ ರೋಡ್ ವೆಲ್ಕಮ್ ಬ್ಯಾಕ್ ಮಾತಾಡ್ಲಿಲ್ಲ ಸೊ ಇಲ್ಲ ಬರ್ತಾ ಇತ್ತೆ ನಮ್ಮ ಪಿದರ್ನಿ 6 ಗಂಟೆಗೆ ಇತ್ತ 7ಕ್ಕೆ 10 ನಿಮಿಷ ಉಂಡು ಇತ್ತ ಬರ್ತೀನಿ ಐಸ್ ಕ್ರೀಮ್ ತಿಂದ ತೂಲೆ ಉಂದಾದ ಐಸ್ ಕ್ರೀಮ್ ಸೊ ಶವರ್ಮಕ್ಕಂತ ಶವರ್ಮ ಸ್ಯಾಂಡ್ ಅದಪ್ಪ ಅಂಚ ಶವರ್ಮತ್ನಿ ಒಂದೇ ಇತ್ತು ಒಂದು ತಿಂಗಳು ಡೌನ್ ಬತ್ತು ಲಾಸ್ಟ್ ಚಾಲೆಂಜ್ ಮಂತಾಯ್ತು ಅಪ್ಪ ತಿನ್ನಿ ಶವರ್ಮ ಸೊ ಚಾಲೆಂಜ್ ಮಂತದ್ದು 15-20 ಡೇಸ್ ಆಂಡ್ ಬಂದ ಅಪ್ಪನಿಗೆ ಸೊ ಐಕಿತ್ತಕಂತ ಶವರ್ಮ ಸೊ ಅಂಚ ಇಂಥ ವ್ಲಾಗ್ ಎಡೆಗೆ ಎಂಡ್ ಮಂತಂದಿರ್ಲೇನ ಏರ್ಪದಲ್ಲ ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿದ್ರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಾಮೆಂಟ್ ಮನ್ಪ್ಲೆ ಇಂಚ ಸಪೋರ್ಟ್ ಮನ್ಪ್ಲೆ ಪನ್ಕೆ ಅಂದಿರ್ಲೆ ಥ್ಯಾಂಕ್ ಯು ಸೋ ಮಚ್ ಸಿ ಯು ಟುಮಾರೋ ಬಾಯ್ ಟೇಕ್ ಕೇರ್ ಬಾಯ್ ಬದಿ ಬಾಯ್